ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಮಾತೆರೆಗಳ ಸೋಲ್ಮೆಲು ಮೋನೆಡು ಮೂಡು ನಂಚಿತ್ತಿನ ಒಂಜಿ ಮುಗುರು ತೆಲಿಕೆ ಅವೇತೋ ಸಾರ ಹೊಸ ಸಂಬಂಧಲೇನು ಮೊಡೆದು ಕೊರ್ಪಣಿಗೆ ಕಟ್ಟದು ಕೊರ್ಪಣಿಗೆ ಬಂದಲೆ ಅಂಚಿತ್ತಿನ ತೆಲಿಕೆ ನಮ್ಮ ತುಳುವೆರ್ನ ಮೋನೆ ಹಿಡಿದು ಮಾಜಂದೆ ಒರಿಯೋಡು ಅವು ಅಲಿದಾಂತೆ ಉಪ್ಪೋಡು ಪಂಪಿನ ದೃಷ್ಟಿಡು ಐತ ಒಟ್ಟುಗು ನಮ್ಮ ಕುಸಾಲ್ ಮಲ್ಪನ ಚಿತ್ತಿನ ಕಲಾವಿದರು ಮಲ್ಲ ವೇದಿಕೆಗೆ ಪೋಡು ವಿಶೇಷವಾದ ಮಾನಾದಿಗಿನ ದೆತೊನಡು ಪಂಪಿನ ಅಂಗಲಪ್ಪದ ಒಟ್ಟುಗು ಎಡ್ಮ ಕಾಲರು ದುಂಬು ವಿಜಯನಾಥ ವಿಠಲ್ ಚಿತ್ರ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣ ಚಿತ್ತಿನ ಲೇಸೆ ಬಲೆ ತೆಲಿಪಾಲೆ ಶಾಸ್ತಾವದ ಶ್ರೀ ಭೂತನಾಥೇಶ್ವರ ದೇವರನ ಅಂಗನೋಡು ಆರ್ನ ಸಾಲ್ಮು ಕೊಟ್ಟು ನಡೀತಿನ ಚಿತ್ರ ಉಂಡಾಯಿನ ಚಿತ್ರ ಈ ಲೇಸಿ ಇನ್ನಿ ಕನಗ ಲೋಕಡೆ ಒಂಜಿ ಕುಸಲ್ದ ಅಜನೆಯನ್ನು ಮಲ್ತದ್ದು 2 ಕೋಟಿ ಜನ ಯೂಟ್ಯೂಬ್ ತೂಪಿನಂಚ ದಾಖಲೆ ಮಲ್ತದ್ದು 177 ದೇಶದ ಜನಕುಲು ಕಾತು ಕುಲ್ದು ಕೊಡಿಕಾರಡಿ ಎಕ್ಕಲ್ದು ತೂಪಿನಂಚ ಮಲ್ದಿನ ಚಿತ್ರ ಲೇಸಿ ಬಲೆ ತೇಲಿಪಾಲೆ ಇನ್ನು ಕನಗ ಎಡ್ಮನೆ ಎಸಲ್ದ ಐಸುರೋಡು ಬದಲೆ ಈ ಒಂಜಿ ಎಡ್ಮನೆ ಎಸಲ್ಗಳ ಮಾಮಲ್ಲ ಸಹಕಾರ ಕೊಡ್ತಿನ ಕುಲು ರೋಹನ್ ಕಾರ್ಪೊರೇಷನ್ ಅಕಲ ಬಗೆಟ್ ಪನ್ಪುಂಡು ದಾಂಡ ಕಟ್ಟಡ ನಿರ್ಮಾಣದ ಒಂಜಿ ಪುಗಾರ್ತದ ಸಂಸ್ಥೆ ಇನ್ನು ಕನಗ ಕದ್ರಿ ಕಂಬಳ ಅಂಚನೆ ಗರಡಿ ಬೊಕ್ಕ MG ರಸ್ತೆಡ್ ಅಕಲ ಎಡೆಟೆ ಯೋಜನೆಲುಂಡು ಇಲ್ಲು ಬೋಡುಂದಾಂಡ ಇಲ್ಲುಲ್ಲ ಗೊಂಚಿಲ್ ಫ್ಲಾಟ್ ನಮ್ಮ ಅನ್ಪ ಎಡ್ಡೆ ಬಿಲೆಟ್ ರಡ್ ಮೂಜಿ 4 BHK ಫ್ಲಾಟು ಅಲ್ಪತಿಗೊಂದುಂಡು ಅಂಚನೆ ವಾಣಿಜ್ಯ ಸಂಕೀರ್ಣಲು ಕಮರ್ಷಿಯಲ್ ಕಾಂಪ್ಲೆಕ್ಸುಲ್ಲ ಅಕುಲು ಮಲ್ತು ಕೊರೊಂದುಲ್ಲೇರು ಐತ ಪ್ರಯೋಜನ ದೊತ್ತೊಂದಲಿ ಪಂಪಿನ ಪಾತ್ರದ ಒಟ್ಟುಗು ಈ ಒಂದು ಲೇಸಿಗೆ ತೆರಣ ದಿಂಜಾದಿನ ಕುಲು ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸಂತೋಷ್ 2 ಸ್ಟಾರ್ ರೈಸ್ ಮೊಕಲ್ನ ಒಟ್ಟುಗು ವಿಶೇಷమైన ರೆಡ್ಡಿ ಜನತ ಸಹಕಾರಂಡು ಒಂಜಿ ಗುರ್ಮೆ ಸುರೇಶ್ ಶೆಟ್ರು ರಾಜಕಾರಣ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಐತೆ ಒಟ್ಟುಗು ಕಲಾ ಸೇವೆನ ಮಲ್ತೊಂದು ಚಿತ್ತಿನ ಕಲಾ ಸರಸ್ವತಿನ ಆರಾಧನೆ ಮಲ್ತೊಂದು ಚಿತ್ತಿನ ಸುರೇಶ್ ಎಣ್ಣೆ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ಅಂಚನೆ ಕೊಲ್ಲಿ ರಾಷ್ಟ್ರ ದುಬೈ ಡುಕುಲು ಒಂದು ತುಳುವ ಭಾಷೆ ಅಂಚನೆ ಕನ್ನಡ ಭಾಷೆ ಬದುಕಿಗೆ ಬೋಡಾದ ಪೊನೆ ಒಂದು ಚಿತ್ತಿನ ಅವರಿ ಸಂಗೀತ ಕಲಾವಿದೆಲ್ಲ ಅಂದು ಪೊರ್ಲ ಸೊರಟು ಪದವನ್ಪನರ್ಲ ಅಂದು ಚಿತ್ರ ನಿರ್ಮಾಪಕರ್ಲ ಅಂದು ಸದ್ಯೋಡೆ ಯಾರನ್ನ ಇಂಗ್ಲೀಷ್ ಮಣ್ಣಿನ ಚಿತ್ತಿನ ಸಿನಿಮಾ ಬುಡುಗಡೆವರಂಡು ಆ ಸಿನಿಮಾದ ನಿರ್ಮಾಪಕರಾದ ಚಿತ್ತಿನ ಹರೀಶ್ ಶೇರಿಗಾರ್ ನಮ್ಮೊಟ್ಟಿಗೂ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದುಲ್ಲೇರು ಅಕಲಿಗೆ ಮಾತೆರೆಗಳ ಸೊಲ್ಮೆನ್ ಪನೊಂದು ಮರ್ಗಿಲ್ದ ಸಹಕಾರ ಕೊರೊಂದು ಚಿತ್ತಿನ ಸುಮಾರು ಜನಲ್ಲೇರು ವಿಶೇಷವಾದ ಸ್ಮರಣಿಕ ರಿಷಿ ಹಾರ್ಡ್ವೇರ್ಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಇನಿತ ಈ ಲೇಸನ್ ಶುರು ಮಲ್ತೊಂದು ಬಂದರೆ ತೀರ್ಪುಗಾರನ ಪೀಠೋಡು ಮುರ್ತಾತೆರು ಕೂಟದ ಗುರುಕರ್ಲ ನಿಂಚಿತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಅಂಚನೆ ಗುರ್ಮೆ ಸುರೇಶಣ್ಣನ ಒಟ್ಟುಗು ನಮ್ಮ ತುಳು ಸಿನಿಮಾ ರಂಗಗೂ ಹೊಸತೊಂಜಿ ದೇಕಿನ ಕೊರ್ನ್ಯಾರು ಒಂಜಿ ರೀತಿಡ್ ಗನಕಲೆ ಒಂದಿತ್ತಿನ ಚಿತ್ತಿನ ತುಳು ಸಿನಿಮಾ ರಂಗವನ್ನು ದೆರ್ತು ಪತಿನಾರು ಪಿಲಿಬೈಲಿ ಅಮನಕಪ್ಪರ ಎಕ್ಕಸಕ ಸಿನಿಮಾ ಮಲ್ತದು 100 ದಿನ ಬಲ್ದಿನ ಚಿತ್ತಿನ ಸಿನಿಮಾಲೇನು ಕೊಡ್ತಿನ ಚಿತ್ತಿನ ನಮ್ಮ ಪೆರ್ಮೆದ ಸಂಗೀತ ನಿರ್ದೇಶಕರನ್ನು ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡರ ಐತ ಒಟ್ಟುಗು ಸ್ಮರಣಿಕ ಸಂಸ್ಥೆದ ಗುರುಕರ್ಲ ನೆಂಚಿತ್ತಿನ ದಿವಾಕರಣೆ ನಮ್ಮ ಒಟ್ಟುಗುಲ್ಲೇರ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಎದ್ದುಕೊಂಡೊಂದು ಇತ್ತೆ ವೇದಿಕೆಗೆ ಕಲಾವಿದರನ್ನು ಎದುಕೊಂಡು ಚಿತ್ತಿನ ಹೊರತು ಆ ಕೆಲಸ ಮಲ್ಪರೆಲ್ಲರೂ ಪ್ರಶಂಸಾ ಕಾಪು ಆನತ ಈ ಪಂತಿ ನಗಲೇನೆ ಪೂರ ಗೊಬ್ಬು ನಗಲೇನು ಕಂತುಂತಾದ ಲೆತ್ತು ಮನ್ಪುನಾಯಲ್ಲಿ ಇಂಚಿಡು ಈ ಗೊಬ್ಬುನೇ ಬ್ಯಾಟ್ ಬಾತುನೇ ಪೂರ ತಯಾರುಲ್ಲೇರು ನಿಕ್ಕು ಎಂಚ ಬೋಡು ಒಲ್ಪ ಬೋಡು ದಾದ ಮಲ್ಪೋಡು ಪೂರ ಗೆತ್ತು ಇಂದೇ ಒಂದು ಕಡೆಯತ್ತ ಚಾನ್ಸ್ ನೆಡ್ದು ಮಿತ್ತಿದಾಲ ಹೆಚ್ಚಿಗೆ ಅಂಡೆ ಆ ಟೀಮ್ ಬಿಡ್ದು ಬೋಪೆ ಈ ನೀರಿನ ಜನ ಕುಲುಲ್ಲೇರು ಇನಿ ಮೊಗಲ್ ಗೊಬ್ಬರ ಹಾಪುಣ ಹೆಜ್ಜೆ ಯಾನ್ ಪನ್ಪೆ ಆಲ್ತು ಪಕ್ಕ ಮೊಗಲ್ ಬೊರ್ಚಿ ಬೇತ ಜನ ಬೋಡು ಆಣತ ಇತ ಯಾನ್ ಮೂಲ ಬ್ಯಾಟಿಂಗ್ ಮಲ್ತೊಂದುಲ್ಲೆ ಈ ಜನ ಮೂಲ ಫೀಲ್ಡಿಂಗ್ ಮಲ್ತೊಂದುಂಡು 6 ಬೌಲಿಂಗ್ ಬಾಡೊಂದುಲ್ಲೇರು ಚೇರ್ ಕಲ್ಸುಲ್ಲೇರು ಇರ್ಲ ಫೀಲ್ಡಿಂಗ್ ಉದಾರ ಹೌಜನ್ಲುಂಡು ಅಂಚಿಡು ಕೈಟ್ ಕೊದಂಟಿ ಬದದು ಗೊಬ್ಬಿಲೇರೆ ತಯಾರಾದುಲ್ಲೇರೆ ಚೆಂಡಿಗೆ ಕುಟ್ಟರೆ ಅಟ್ಟನೆ ಮಲ್ತೊಂದುಲ್ಲೇರೆ ವಿಶೇಷವಾದ ಸುಗಿಪು ಮಲ್ತೊಂದು ದೇವದೇವರೇನು ಈ ಮಾರ್ಗಿಳ್ಳರೆ ಕುಮಾರರೇ ಕೈತ ಪುಂಡಿಡು ಚೆಂಡನ ಬದದು ಚೆಂಡು ದಕ್ಕರೆ ತಯಾರಾದುಲ್ಲೇರೆ 4 ಪಜೆ ಬಿರಬಹುದು ದಾದನ ಒಂಜಿ ಮುಗುರು ತೆಲಿಗೆ ತೆಲ್ತೊಂದು ದಾದನ ಒಂಜಿ ಕರತ ಗೊಬ್ಬುನು ಕಟ್ಟೊಂದು ಚೆಂಡು ದಕ್ಕರೆ ತಯಾರಾದುಲ್ಲೇರೆ ಏನ ಬಾಲ್ ನ ಪೂಜುವ ಏತ್ ಬಾಲ್ ಪೂಜುವ ಬಾಲ್ ಪಾಡ್ರೆಂಡು ಟೆನ್ಷನ್ ಮಲ್ಪೊಡ್ಚಿ ಬಾಲ್ ಪಾಡ್ ಆ ಜನ ಪನೊಂದು ಎಪ್ಪುಂಡು ಈ ಬಾಲ್ ಪಾಡ್ ಅಲ್ಪ ಕುಮಾರರೇ ಪಜ್ಜೆರ್ದು ಸೊಂಟನ ತಿರ್ಗಾದ ಪೀಂಟಾದ ಕೈ ತಪ್ಪುಂಡಿಡ ಬಾಲ್ ಅಂಚೆ ಬರ್ಪಿನತ್ತು ಇಂಚಿ ಬರ್ತದೆ ರಬಕ್ ಇಂಚಿ ಬರೋಡು ಒಂಜಿ ಮಿನಿಟ್ ಸರ್ ಒಂಚೂರು ತುಂಬತ್ತು ಬಲ್ಲಿ ಎಂಚ ಬಾಲ್ ಬರೋಡು ಅವು ಬಾಲ್ ಅಲ್ಪಾರ್ದು ಬರ್ತದೆ ಇಂಚಿ ಬರ್ತದೆ ರಬಕ್ ಇಂಚಿ ಬರೋಡು ಬಾಲ್ ಅಲ್ಪ ಬರ್ತದೆ ಇಂಚಾದ ರಬಕ್ ಇಂಚಿ ಬರ್ರೆ ಅವು ಬಾಲ್ ಹತ್ತು ಚನಿ ಇಲ್ಲ ಮಾರ ನವೇ ನಿಕ್ ಏತ್ ಬೇಲುಂಡ ದಾತ್ ಮಲ್ಪೆ ಮನ್ಪಂದ ಫೀಲ್ಡಿಂಗ್ ಮಲ್ಪಿ ಏಯ್ ನಮ್ಮ ದುಡ್ಡು ಬಾಡ್ನ ನಿನ್ನ ಬ್ಯಾಟ್ ಆಡ ಮನೆ ಬಂದ ಗೊಬ್ಬರ ಮನೆ ಅಯ್ಯೋ ದೇವ ಆತಮ್ಮ ಒಂದೊಂಜಿ ಬ್ಯಾಟ್ ಬಾಲ್ಡು ದೊಡ್ಡ ಬಾಡ್ನಾಗ ಮರ್ಯಾದೆ ಇಜ್ಜಮ್ಮೆ
ಯಾಪ ದೊಡ್ಡ ಬಾಡ್ನೆ ಕ್ರಿಕೆಟ್ ಬ್ಯಾಟ್ ಬಾಲ್ ಅಂತ ಬನ್ಪೆನ ಅದ ಮುಟ್ಟ ఆయన ಇನ್ವೆಸ್ಟರ್ ಅಂತ ಬನ್ಪುಜರ್ ದೊಡ್ಡ ಬಾಡ್ನೆ ಇಂದೇ ಬನ್ಪೆ ಈ ದಾದ ತುಪ್ಪ ಮೇ ಪಾಡ್ಮೆ ಬಾಲ್ ರಮೇಶರು ಕೂಡ ತಯಾರಾತೇರಿ ಬೂಜಿ ಗುಂಟದ ಪಿರೋಡಿಚಿಂದ್ರ ತೀರ್ಮಾನಕಾರರನ್ನು ಕಡತಬಹುದು ಪಾಡ್ದಿನ ಗೀಟದ ಪಾರ್ವತದ ಮೇಲಾನೆ ಪೀಠದ ಸೊಂಟದ ದಾದನ ಅಡಿಗೆ ಹೊಂದಿದ್ದೇವೆ ಆಯ್ದಾಯಿನ ನಾನಮ್ಮನಿ ತುಪ್ಪಲು ಹೋಯ್ತಂದ್ರಲ್ಲ ತೂತು ಜನ ಸೈಪರಿ ಬಂಜಿ ತಿಂತಿ ಜನ ಅನ್ನ ಮುಕ್ಕು ಮುಸುನ್ ದರ್ಪ್ಲೇ ಏರ್ಲ ಒಟ್ಟಾದ ಆತ ಬ್ಯಾಟ್ಸ್ಮ್ಯಾನ್ ಬೌಲರ್ನ ತೂ ಒಂದೆ ಬೊಕೇರ ನೀ ನಮ್ಮನ್ ತುಪ್ಪನ್ ಮಾರ ಯಾ ನಿನ್ನೇನೆ ತೂವೋಡು ಓ ಬೌಲರ್ ಒಂಜಿ ಬೌಲರ್ನ ಒಂಚೂರು ಸ್ಟೈಲ್ ಅಂಡಲ ಮಲ್ಪು ಆ ಬಾಲ್ ಒಂಚೂರು ಸೈನಿಂಗ್ ಮಲ್ಪು ಲಕಾಂಡ ಮಲ್ಪು ಮಾರ ಅಂತೆ ಮಲ್ತು ಪಾಡು ಓಕೆ ಆ ಬಾಲ್ ಸೈನಿಂಗ್ ಮಲ್ತಿನ ಪೂರಿ ಕಚ್ಚಿ ಕಿರ್ಮಿನವೇ ಆನಮಿನಿ ಕಿರ್ಮಿಂಡ ಸಪರ್ ಲೋಸನ್ ಪಾಡ್ರೆ ಕೊರ್ಪೇರ್ ನಿಕ್ ಸೀದೋಡು ಒಂಜೇ ಸಲ ಕಿರ್ಮಿ ಲೆಕ್ಕ ಮಲ್ತದ ಬಾಲ್ ಪಾಡು ಓಕೆ ಕೂಡ ತಯಾರಾತೇರಿ ರಮೇಶರು ಕುಡರ ಕೈತ ತಟ್ಟಿನ ತಿರುಗದು ಚೆಂಡನ ಪದೊಂದು ಸೊಂಟನ ಪೀಂಟಾದು ಕುಡರ ಗುಂಟ ಕಡತದ ಪಾರ್ಬಾದು ದಾದನ ಭಾರಿ ಒಂಜಿ ಮಲ್ಲ ಆಲೋಚನೆ ತಿಲಕ ತೋಜುಂಡು ಒಂದು ಮಿನಿಟ್ ದಾದಾಂಡೆ ಏಪ್ರಿಲ್ बनाया उनको गुस्सा आया मेरा क्या कसूर जमाने का कसूर जिसने दस्तूर बनाया ಏಪ್ರಿಲ್ ಫೂಲ್ ಮಲ್ಪರ ನಿಗಲೆ ಗ್ರೌಂಡ್ ಡೇ ಬೇಲೆ ಪುನಃ ಮರ ನಿಗಲೆ ಓಲ ದಿಕ್ಕಿಜೆ ಮರಲ ಮರ ಓಯ್ ದಾದನ ಮಂಗೆ ಮಲ್ತಿನ ಕುಸಿಟ್ಟು ಐಸರೋಡು ನಲ್ತೊಂದುಲೇರಿ ಅಜಿಡು ಕೊಡರ ಗೊಬ್ಬಿಲಿರ್ತಾ ಇರೋದು ದಾದನ ಮಿತ್ತುದು ಒಂದಲೇರು ಬಹುಶಃ ಉಜ್ಜಾಳಿ ತಿನ್ನ ಸತ್ಯಲಿನ ಶತ ಆಕಾಶವನ್ನು ಬಿಡ್ದು ಶತಪಾದಲ ಜಪ್ಪಲ ಶತಪಾದలను ಬಿಡ್ದು ಈ ಗೊಬ್ಬುದ ಕಲಕ ಜಪ್ಪಲ ಪಂಪಿನಂಜಿ ಸುಗಿಪುನು ದಿವೊಂದುಲೇರು ಬಹುಶಃ ದಾದನ ಒಂಜಿ ಗ್ರಾಮ ದೇವರ ಸೀಮ ದೇವರ ಮಗನ ದೇವರ ಒಂಜಿ ಮಾಡ್ರಾಪುಂಡು ಎನ್ನಗೈಟು ಒಂಜಿ ಮಾಡ್ರಾಪುಂಡು ದಾದನ ಬಾರಿ ಪಿಸುರು ಏರುಂದು ಏನ್ ಪಿಸಿರೇರ್ನು ನಿಗುಲ್ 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 ಮುಜ್ಜನ ಪೋಲೆ ನಿಗುಲ್ ಮುಜ್ಜನ ಪೋಲೆ ಎನ್ನ ಎದುರುಂತಾರಲ್ಲ ಅಗುಲ್ ಮುಜ್ಜನ ಪೋಲೆ ಪೋಲೆ ಮುಲ್ತು ಪೋಲೆ ಬಹುಶಃ ಪಿಸುರದ ನಡುಟ್ಲ ನಮ್ಮಿಂಚಿತ್ತಿನ ದೈವ ದೇವೇರು ಬೆರಿಸಾಯ ಕೊರಡು ಆ ಗೆಂಡದ ಬರ್ಸಪೂರ್ನ ಚಿತ್ತನ ಪುರ್ತುಡು ಕರ್ಬದ ಕೊಡಾದ ಎಂಚ ದುಂಬುದ ಕಾಲುಡುಗ ಭೂತ ಬಿತ್ತದ ಕಾತೊಂದು ಬೈದನ ಅಂಚೆ ನನ್ನ ಕಾಪ್ಲ ಬಂದ್ಬಿಟ್ಟು ಆಡ್ತಾನೆ ಪರ ಯಾವ ದೇಗ್ಮಾರ ದೈವ ದೇವರನ್ನ ಪುದರ್ ಗಡಿ ಗಡಿ ದೆಪ್ಪರ್ ನನ್ನ ಎಲ್ಲ ಪರಕ್ಕೆ ಏರ್ಬಿಟ್ಟು ಅವನು ಈನ ಮನಿ ಪನಂ ಪೋಯರ್ಡೇರು ಯಾನ್ ಪಂತೆ ನಂಚಾನ್ ಪಂತ್ ಜಾನ್ ಎನ್ನೇ ಟೆನ್ಷನ್ ಆಂಡಲ ಒಂಜಿ ರಕ್ಷಣೆಗೆ ಬಾರುವೇರು ಅದನ್ನ ಒಂಜಿ ಬಾರಿ ಬೇಜಾರಿತಿಲ್ಲ ಕಲರು ಅಯ್ಯ ಭಾರಿ ಬೇಜಾರು ಮಾಡಿ ಒಡೆ ಮುಟ್ಟ ಮಾಡಿ ನೆಲಕ್ಕೆ ಕೈ ದಾಡ್ತೀರಿ ಒಂದು ಇಂಚ ಅವನ ಭಾರಿ ಮಲ್ಲ ಒಂಜಿ ಅನರ್ಥ ನಮ್ಮ ಅನರ್ಥದ ಒಂಜಿ ಕತೆ ಒಂದು ತುಳು ನೆಲಕೈ ದಾರ್ಪುನ ಬಂಡ ಸಾಪಿನ ಬಂಡ ಮಲ್ಪಾಯಿನ ಕಲಿಗೆ ಗೊಬ್ಬಿನ ಕಲಿಗೆ ಗೊಬ್ಬೈನ ಕಲಿಗೆ ಮಾತೇರ್ಗ್ಲ ಅವು ಮುಲಮುತ್ತು ನಂಚಿತ್ತಿನ ಒಂಜಿ ಜಾತಿ ಎದ್ದು ಕೊಡ್ತೀನಲ್ಲ ನಮ್ಮ ತೂತ ಏರ್ ಸಾಪಿ ಭಾರಿ ಸಾಪಿ ಅಂತಾರೆ ಭಾರಿ ಬೇಜಾರು ನೆಲಕೈ ಸಾಪಿ ನತ್ತಿ ಏರ್ ಕ್ರಿಕೆಟ್ ತುಪ್ಪುಜೇರಿ ಕ್ರಿಕೆಟ್ ಟೆನ್ಷನ್ ಅಂಡಿಂಚ ನೆಲಕ್ಕೆ ಪೂರ ಗುದ್ದುವೇರು ಅವೇ ನೆಲಕೈ ದಾರ್ತೀನಿ ಸಾಪಿನಿಂದ ಬಂದ್ಬರತ್ತೆ ತುಳು ಟಂಚನೆ ಎಂಚಿನ ತುಳು ಟಂಚ ಬಂದ ಇಡಲ್ಲ ಇಡಲ್ಲ ನಿಕ್ಕಿನ ಆ ಜನ ಪನ್ನಗದಲ್ಲ ಬೋರ್ ಆಪುಂಡ ಆ ಜನ ಈ ಜನ ಕಮೆಂಟ್ರಿ ಬಂದ್ರೆ ಬುರ್ಚಿ ಬುರ್ಚಿ ಈ ಜನ ಕಮೆಂಟ್ರಿ ಅವು ಲೆತ್ತು ಪನ್ಪುನ ಬರ್ಚಿ ಬರ್ಚಿ ಈ ಜನ ನಮ್ಮ ಇಟ್ಟೆ ಗೊಬ್ಬಾಡು ಗೊಬ್ಬರಲ್ಲಿ ಇತ್ತೆ ಆ ಜನ ನಮ್ಮೊಟ್ಟು ಗ್ರೌಂಡ್ ಗೊಬ್ಬುಂಡ ಆ ಜನ ಪಿದೇಡು ತೊಂದೆ ಇತ್ತು ಮಾತ ಪಾತಿರೋಡು ಮಾರ ನನ್ನ ಗ್ರೌಂಡ್ ತುಲೆ ಬತ್ತನಿ ಎನ್ನ ಬರಿಟ್ಟಿ ಕಿರಿ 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 ಮಲ್ಪುಂಡು ಹೆಂಗ್ ಕಾಪುಜಿ ಇನ್ನು ಮೆರನ್ಲೇರ್ ಟೀಮು ಬಾಡ್ಯಾರ ನಾನು ಆಗೋಲ್ 2 ಜನ ಬರಿದೇರ್ ಆಗಲೆಲ್ಲ ಟೀಮು ಬಾಡ್ಲೆ ಒಟ್ಟು ಮರ್ರ ಲೆಕ್ಕ ಗೊಬ್ಬುಗ ಯಾನ್ ಬರ್ಬಿಡಿ ಈರ್ ಬಂದ್ರೆ ಬೋಡು ಇತ್ತು ಯಾನ್ ಆಯ್ನ ಹೋಯ್ತಾ ಈರ್ ಮುಂದುವರ್ಬಳೆ ಈರ ಕೆಲಸ ಅಲ್ಪಲೆ ಯಾನೇನ ಕೆಲಸ ಅಲ್ಪ ಬಂದಲೆ ಬಲೆ ತೆಲಿಪಾಲಿದು ಕುಸಲ್ದ ಪಂತದ ಈ ಕಲಕ್ ತನಕಲೆ ಚಾತುರ್ಪುತ ಹೋಜಾರ ಬರೋಲಿ ರೀ ರಾಜಶ್ರೀ ಕುಡ್ಲ ಏತ್ತು ಸೋಗದ ಪದ್ಯ ನೇನು ಮೆಲ್ಲದಿನ 4 ಜನ ಕೇಂಡ ನೇನು ಜೋರ್ದಿಯೋಡು ಏಪ್ಪಲ ಜೋರ್ದಿಯೋಡು मेरे महबूब कयामत होगी आज ಸಾವು ಮೆಲ್ಲದಿನ ಜೋರ್ ಲಾಬುಜಿ ಮೆಲ್ಲ ಲಾಬುಜಿ मेरे महबूब कयामत होगी ಏ ಈ ಅಮಾರದಿ ಫೋನ್ ಮಾಡ್ತೀನಿ ನಿನ್ನ ಫೋನ್ ಬೇರೆ ಧರ್ಮೋಗ ರೇಡಿಯೋ ಫೋನ್ ಎನ್ನ ಯಾನ್ ಅವು ಪತ್ತೆ ಮಾಡ್ತೀನಿ ದತ್ತ ನೀನು ಇಂಚನ ಒಂದು ಗ್ಯಾರಂಟಿ ಸೂಟ್ ಮಾಡ್ಪೆ ಇವರ ಅಂಡರ್ ಅರೆಸ್ಟ್ ಇಲ್ಲ ಫೋನ್ ಇಲ್ಲ
ಚೆಕ್ ಬೊಡಿದಿನ ಬೇರೆ ಧರ್ಮಕ್ಕೆ ರೇಡಿಯೋ ಬೋನ್ ಮಾರೆ ಹೊರಂಟ ಕುನು ಮಾರೆ ಹಲೋ ಹಾಂ ಬತ್ತ ಯಾನು ಸ್ಟೇಷನ್ ಉಲ್ಲ ಹೊಟೇಲ್ಡುಲ್ಲ ಹೋಟೆಲ ಸ್ಟೇಷನ್ ಅಂತ ಗೊತ್ತಾಗ್ಬಿಟ್ಟು ಮಾರಿ ಅಂದಂದು ಹಾಂ ಬತ್ತ ಎಕಡೆ ಇದೆ ಯಾನ್ ಪಂತದ ಒಂಜಿ ಬೇಲೆತ್ತಿನ ಪನಂದು ಹಾಂ ಪಂತಿನ ತೆನಿಂದ ಓ ಒಂಜಿ ನಾಡು ಮಾರೆ ಓ ಒಂಜಿ ನಾಡು ಹಾಂ ಲಾಕ್ಡೌನ್ ತಮ್ಮ ಬೇಲೆಜ್ಜಿತ್ತೆ ಅಂದಂದು ಸ್ಕೂ ಡ್ರೈವರ್ ಉಂಟಾ ಎಕಡೆ ಬೈದ ಇದು ತಿರ್ಗುಣ ಇದು ತಿರ್ಗುಣ ಮೂಲ್ ತಿರ್ಗುಡು ಕರ್ಮ ಏರ್ ಬನ್ನಿ ಆ ಜನ ರಿಟೈರ್ಡ್ ಆಫೀಸರ್ ಅತ್ತಿಯ ಆ ಜನ ಅದು ಏಪನೊಂಜಿ ನಾಟಕಡೆ ಪೊಲೀಸ್ ವೇಷ ಹಾರ್ದೀನಿ ಪಂಚದ ಅಬತಾರ ಕಟ್ಟುಂಡು ಆ ಜಂತ ಹೋಟೆಲ್ ಮಾತ ಪೊಲೀಸ್ ಲಾಕ ನೆನಪುನ ಜನ ಅವ ಸರಿ ದಿವೆ ಕಂದೊಡಿ ಮೂಜಿ ಮಂಡದ ಕಂದೊಡಿ ಕಂದೊಡಿ ಎತ್ತು ಮಾರೆ ಪ್ಲಗ್ ಹೆಚ್ಚಿನ ಒಂಜಿ ಪ್ಲಗ್ ಜ್ಞಾನಮ್ನೆ ಪೋಡಿಂದ ಆಪುಂಡಿ ಒಂಜಿ ಪ್ಲಗ್ ಜ್ಞಾನಮ್ನೆ ಪೋಡಿಂದ ಆಪುಂಡಿ ಸೀದಾ ದಪ್ಪ ಒಲ್ಲ ಮಂಡ್ಯದ ಕೊಡತ್ತು ನಾನು ಹೌದು ಪ್ಲಗ್ನ ಮೆಲ್ಲಡೆ ಮಿತ್ತಿ ಓಡಲ್ಪ ಅಂದವು ಯಾನು ಗಾಪುಣೆ ದಾದಾನು ಮತ್ತೆ ದನಿ ತೀರೆಂಡ ಸ್ಟಾರ್ ಗೇಂಡರಿ ಅಂದು ಎಂಡ ಸ್ಟಾರ್ ಇಜ್ಜಿ ಮದ್ದು ಇತ್ತಲೆ ಇಂದಮೆ ಮದುವೆ ಎನ್ನಕ್ಕೆ ಯಾನ ಸರಿ ಮಾಡ್ತಾರೆ ಸಾರ್ಕೇನು ಅಂಚ ಸ್ಟಾರ್ ಹತ್ತಮೆ ಈ ದಿನೋಲ ಲೇಟ್ ಬರ್ಬೋದ ದಾದ ವಿಷಯ ನಿನ್ನ ಈ ಸೆಲ್ಯೂಟ್ ಹಾಕಿದ್ರೆ ಮಂಗೆ ಅನ್ಬಿಡ ಬರ್ತಿ ಗೊತ್ತಾಗಿದೆ ಯಾನ್ ಪೊಲೀಸ್ ಆದುಪ್ಪೆ ಸೆಲ್ಯೂಟ್ ಹಾಕು ನೀರಿಗೆ ಸೆಲ್ಯೂಟ್ ಹಾಕಿ ನೀರಿ ಓಕೆ ನೀವು ಅವು ಜ್ವರ ಬರ ಉಂಟು ಅಂಚೆ ಮೇಕ ತೂಲೆ ಜ್ವರ ಎಂಜೆ ಮೇಕ ಎನ್ನುಂಟು ದೇ ಬಹುತ್ ಅನಿ ಮರ್ತು ಬೋಂಡು ಇನಿ ಬೈಯಾಗ ಗೋಲಿ ಬಾಜೆ ಬುಟ್ಕೊಂಡು ಗೊತ್ತಂಡಿರಗೆ ಅಂದ ಗೋಲಿ ಬಾಜೆ ಬುಟ್ಕೊಂಡು ಆರ್ಡರ್ ಬೈದಿನತಿ ಇನ್ನ ಮಾರ 15 ಗೋಲಿ ಬಾಜಿ ಉಂಡತ್ತ ಮಾರ ಅವು ಎಂಕ ಬರ್ಚಿ ಬಡಾಪೂಜ ಮಧ್ಯಾಹ್ನ ಬೋನಸ್ ಕರ್ಮ ಹಿಡಿನ ಯಾನು ಆರ್ಡರ್ ಬರ್ತೀನಿ ಏರಿಗೆ ಜನಕ್ಲೆ ಹೋಗು ಈ ರೀತಿಯ ಪಲ್ಲೆ ಈಗ ಬೇಜಾರಾಗ್ಬಿಡವೆ ಕೋಡ ರಾತ್ರಿ ಒನಸಿತ್ತೀನಿ ಕೋಡ ರಾತ್ರಿ ಪಾಪ ಬೇಜಾರ ಬಜಿ ಹೆಂಗ್ ಗೊತ್ತಾಯ್ತು ಮಾರೆ ಇದಕ್ಕೆ ಏನು ಫೋನ್ ಮಾಡಿ ತೀರ್ತಾರ ಫೋನ್ ತೆತ್ತಾರ ಇದು ಈ ಕತ್ತಲೆ ಫೋನ್ ಅಂದ್ರೆ ಸ್ವಿಚ್ ಆಫ್ ಅಂತಿಪ್ಪ ಮಾರೆ ದಾದವಂತ ಮೈ ಬೊಕ್ಕ ಬೊಕ್ಕ ಆಧಾರ್ ಫೋನು ನಾಲ್ ಬಂದಿತ್ತು ಬೊಕ್ಕ ತಿನ್ ಜತ್ತಿನ ಎಂತತ್ತ ಓದನಿ ಈರು ಹಿಂದೆ ಈ ರೋಡಿಯ ನಾಡ್ರ ಅಂತಾರ ಅಂದು ಯಾಂಕ್ ನಾಡ್ ಸಾಕಾಂಡು ಎಂಕಾವನ್ ದಿಕ್ಕಿಜನ ಬೇ ದಿಕ್ಕಿಜೆ ಸಾ ಇನ್ನೊಂಚನೆ ಎತ್ತೋ ಜನಕ್ಕೆ ಲಗಾರ್ದಿದ್ದಿರ್ ಬೇ ನಾನು ಮಸ್ತ್ ಲಗಾರ್ದಿತ್ತಿನ ಜೀವ ನೋಡು ಬೇ 308 ಹತ್ತು ಮೇ ದಾದ ಗೊತ್ತುನಾ ದಾದ ಮುಕ್ಕಳು ಪೂರ ಬಾಕಿದಿದ್ದಾರೆ ಗೊತ್ತಾನದ ಬುಟ್ರವಲ್ಲಿ ಅವತ್ತು ನಿಕ್ಕೊಂದು ದಿವಸ ಬೇಕೇನು ನಿಕ್ಕು ಕರೆಕ್ಟ್ ಮಾಡಿರ್ದಿಲ್ಲ ಎಲ್ಲ ಈ ಕಾಣೆ 4 ಗಂಟೆ ಲಕ್ಕೋಡು 4 ಗಂಟೆ ಲಕ್ಕದು ಮುಲ್ಪ ಬಿದ್ದಾರ್ದು ಬೋಡು ಮುಲ್ತ ಬಿದ್ದಾರ್ದು ಬೋನಾಗ ಆಮೇಲೆ ಒಂಜಿ ತಲ ಪಾಡಿಡ್ದು ನಮಕ್ ಓಮಿನಿಟ್ ಒಂಜಿ ಐಟಮ್ ಬರೋದುಂಡು ಅಕಲ್ 4 ಗಂಟೆ ನನಗೆ ಚಕ್ ಪೋಸ್ಟ್ ಒಂಜಿ ಕಮ್ಮಿ ಇರ್ಲ ಏಳು ತೊಲೆ ಎತ್ತದ ಅವಡು ಏಳು ಸರಿ ಚಕ್ ಪೋಸ್ಟ್ ಜಾಗ್ರತೆ ಅಲ್ಪ ಒಂಜಿ ಕಟ್ ರೋಡ್ ಪೋ ಅಲ್ಪ ನಿಕ್ ಈಸಿ ಹಾಪುಡು ಅಲ್ಪ ಹೋನಕ ಎದುರು ಬರೋದುಪ್ಪಿ ಬನ್ನಗ ಫಸ್ಟ್ ಟೆಸ್ಟ್ ಮಾಡ್ಬಿಡ್ದಾರ ಗೊತ್ತನ ಅಕಲ್ನ ನಮಕ್ ಬೋರ್ಡ್ ಐಟಮ್ ಉಂಡ ಇಜ್ಜ ಅಂದು ಓಕೆ ನೋಡು ಗೊತ್ತನ ಆಯ ಅಪ್ಪಗ ಕ್ಯಾಶ್ ಕೇನ್ವಿ ನಿನ್ನ ಕೈಟಿದ್ದಿನ ಕ್ಯಾಶಿನ ಗುರು ಇದು ಕ್ಯಾಶ್ ಕೊರ್ರೆ ಕ್ಯಾಶ್ ಕೊರ್ರೆ 150 ರೂಪಾಯಿ ಅಯ್ಯೋ ಅದು ಐದು ಅಂಚಿನ ಎಂಚಿನ ಮಾಲು ಐಟ ಆಜಿ ಪೊರೋಟಲ್ಲ ರಡ್ಡು ತೆತ್ತಿಗೆ ಹಸಿಲುಂಡು ಲೈನ್ ಸೇಲ್ದೆ ಬರ್ಬಿಡು ಬಣ್ಣ ಕಂತ ನಾನು ಗೊತ್ತಂತ ಕರ್ಮನೇ ಪೊಲೀಸಿ ಅಪ್ಪ ಇನ್ನೇನಲ್ಲ ಗೊತ್ತಾನ ಮಾರ ಇದಲ್ಲ ಅದು ಬತ್ತು ಕೂಡ ಬರ್ತೀನಿ ಸ್ಟೇಷನ್ಗೆ ಸ್ಟೇಷನ್ ಹತ್ತು ಹೋಟೆಲ್ ಹತ್ತ ಸಪಾಸ್ ಹೋಟೆಲ್ ಬಾಡಿಗೆ ಬಡಿಕೆ ಏನ ಸರ್ವಿಸ್ ಇಡಿ ಏತು ತೂತೇನ್ ದಾದ ಬಾಡಿಗೆ ಬಡಿಕೆತ್ತೆ ಬಡಿಕೆ ಹರ್ಕೊಂಡು ಪಂಡದ ಸೀದಾ ಬಲಿಪುನ್ 24 ಸರ್ತಿ ತಪ್ಪದೆ ಮಾರಿ 24 ಸರ್ತಿ ತಪ್ಪದೆ 24 ಸರ್ತಿ ಹಾಲೆ ಕೌಡಿ ಸ್ಟೇಷನ್ ಓನಮ್ನೆ ಕೇಸುಂಡಿ ಸ್ಟೇಷನ್ ಒಂಜಿ ಕೇಸ್ಲೆಜ್ಜಿ ಅದಿಂಚಿ 24 ಸರ್ತಿ ತಪ್ಪಾಯ್ತು
ಅಂಚಿನ ಹತ್ತು ಯಾಲ್ ಅಂಚಿನ ಹತ್ತು ಕಡಿಗೆ ಬರೋಲು ಪಟಿಕೆ ಆನೆಕ್ಕೆ ಸೀದಾ ಏರ್ಬೇವು ನುಮ್ಮ ಆಯ್ತು ಕಲ್ಲು ಏರಿ ಪೊಲೀಸ್ ಏರಿ ಹೆಂಗ್ ಕಾಪುಂಡು ಹಾ. ಅಯ್ಯ ಪೊಲೀಸ್ ಪಾರ್ದಿನೇ ಕಲ್ಲು ಹೆಚ್ಚಂತ ಡಬನಾಗ ಇತ್ತದ ಕಲ್ವನಕುಲ್ ಮಾತುಂಡది ಹಾ. ಪೊಲೀಸ್ ವೇಷ ಬಾಡ್ದೆ ಅಕ್ಕಾರೆ ಹೋಗ್ತೀವಿ ಎಂಕಾವಣ ಬಿರೋದೇನೆ ಕಲ್ವೇನು ಏ ಅತ್ತು ಮಾರೆ ಆ ಎದುರ್ದೇನೆ ಕಲ್ಲು ಹೆಂಗ್ ಕಾಪುಂಡು ಎಂಕ ಇಡ್ರ ಅರ್ಜನ್ಲ ಕಲ್ವೇರ ಹತ್ತಂದಾಪ ಓಕೇರಿ ಈ ಅದುಪು ಆನಂದ ಪರಮಾನಂದ ಪರಮಾನಂದ ಆನಂದ ಪರಮಾನಂದ ಹೆಚ್ಚಿನೆ ಬಾಳ್ ಸೋಕದ ಪಡಿಕೆ ಪಟಿಕೆ ಪರಿಹಾರ ಮರ್ಲೇರ್ಲಕ್ಕ ಅಂದೆ ಈ ಪಡಿಕೆ ಮೈಪು ಮಾತ್ರ ಸುಖ ಬೇತ ವೈಟ್ಲ ದಿಕ್ಕು ತಿಕ್ಕಡ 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 ಅದೇ ಸುಕ್ಕ ಸುಕ್ಕ ಒಕ್ಕ ಅತ್ತಿ ಮುಟ್ಟಿ ನೀರು ಅರೆಗೆಂಚ ಕಾರಣ ಶೋಕ್ ಹಾಕಿನಿ ಅರ್ಥವಾಯರು ಕರೆಂಟ್ ಹಾಕಣ ಕರೆಂಟ್ ಏತಾರೆ ಅವರ ಕಾಮಿಡಿ ಹಾಕಣ ಮಂಡಿಜ ಒಂಜಿ ಸಕ್ಕರೆ ಇರ್ತಲ್ಲ ಒಂಜಿ ತೆಲಿಕೆದ ಸರ್ವಿಸ್ ಎಂಜ ಹೊಡಿಗೇನು ಎಂಜ ಹೊಡಿಗೇನು ಚಾ ಕೊರ್ಲೆ ಕನ್ನ ಚಾ ಕನ್ನ ಕಪ್ಪುದ ಕನ್ನ ಚಾ ಕನ್ನ ಚಾ ನಿದ್ರೇಜಿ ಮೇ ಗೋಡೆ ರಾತ್ರಿ ನಿದ್ರೇಜಿ ಹೌದನ್ನಿ ಇಲ್ಲಾಗ ಹೋಯ್ನತ್ತ ಬಕೋಡೆ ನಿದ್ರೆ ಪುಣ್ಣ ಎನ್ನ ಯಾಪ ಬಿಡ್ತೀನಿ ಅಪ್ಪ ರಪ್ಪ ಕನಪೆ ಮತ್ತ ಕನ್ನ ಚಾ ರಪ್ಪ ಕನಪ ಹಲೋ ಯಾನ್ ಕನ್ನ ಚಾ ಬಣ್ಣಿನಿ ಕನ್ನ ಚಾ ಕಪ್ಪು ಕನ್ನ ಕಪ್ಪು ಕನ್ನ ಚಾ ಕಪ್ಪು ಕನ್ನ ಚಾ ಕಪ್ಪು ಕನ್ನ ಚಾ ಸರ್ವಿಸ್ ತುಲ ನಂಗೆ ಒಂಜಿ ಒಂಜಿ ಟ್ರೀಟ್ಮೆಂಟ್ ತುಲಾಕ್ಲ ಅಲ್ಲ ಕಪ್ಪು ಚಾ ಕನ್ನ ಚಾ ದಾಬಣವೆ ಚಾ ಬಣವೆ ತಿಂಡಿ ಹಾ ತಿಂಡಿ ದಾಲ್ ಬಿಡ್ಪಾನ ತಿಂಡಿ ಅಂಜಂಡು ಬೇ ತಿಂಡಿ ಅಂಜಂಡಿ ಅಂಚ ತಿಂಡ್ರೆ ತಿಂಡ್ರೆ ಅದು ಬೇ ಅದು ಬನ್ನುಂಡು ಬಿಸ್ತುಲುಂಡು ಬುಲೆಟ್ ಉಂಡು ಪಿಸ್ತು ಇದು ಬಿಸ್ಕಿಟ್ ಉಂಡು ಇದು ಅವರ್ಚಿರ್ನ ಅವರ್ಚಿ ಸ್ಪೆಷಲ್ ಸ್ಪೆಷಲ್ ಐಟಮ್ ಉಂಡು ಅದೇ ಕುಟ್ಟು ಕುಟ್ಟುಂಡು ಒಟ್ಟಂಜಿನ ಗರ್ಪೇರ್ನ ಕೊಟ್ಟು ಗರ್ಪೇರ್ನ ಕುಟ್ಟುಂಡು ಒಂದು ಕುಟ್ಟುಂಡು ಕುಟ್ಟು ಆ ಕುಟ್ಟು ಬಿದೆ ಮುಟ್ಟು ಬಿದಾಯೆ ಮುಟ್ಟು ಬಿದಾಯೆ ಕುಟ್ಟು ಕುಟ್ಟು ಹಾ ಕೊಟ್ಟು ಇದೆ ಕೊಡ್ಮೆ ಕೊಡ್ಮೆ ಕುಟ್ಟು ಕೊಡ್ಮೆ ಹೋಗಿ ಭಾರತಿ ನೆಜ್ಜಿ ಉಂಜಿ ಮಾತ್ರ ಇರ್ತೀನ ಕುಟ್ಟಿಯರ್ ಕುಟ್ಟಿಯರ್ ಡಬ್ಬ ಅತ್ತಿ ಎಂಗೊಂಜಿ ಬಾರಿ ಡೌಟ್ ಉಂಟು ದಾದೆ ಯಾನು ನೇನು ಕಣ್ಣಾಗ ಇಂಬೆ ಎಂಡ ಕಲುವೆ ಕೈದೇರ್ಪುನ ಸಮ ಈರ್ದ ಇದೇರ್ತೀನಿ ಎನ್ನಲೊಂಜಿ ಎಲ್ಲಿಯ ಕೇಸಿ ಇಲ್ಲ ಇಲ್ಲ ತಪ್ಪಾಂತರ ಇದೀನಿ ಓಟೆ ಪೊಲೀಸ್ ಹೆಚ್ಚಂಡು ಕುಟ್ಟ ಎಡಂಡ ಬೇತದಾದ ಉಂಟು ಬಿರಿಯಾನಿ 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 ದಾನೆ ಬಿರಿಯಾನಿ ಈ ಕುಟ್ರು ತಿನ್ನು ಬಿರಿಯಾನಿ ಕೊರ್ಲೆ ಎಂಜಿ ಆಯ್ತು ನಮಕ್ ಹಾ. ಸೂರು ಅರ್ಜನ್ಗೆ ಹೊರನ್ನೇ ಕುಟ್ಟುದುಲಿ ಅತ್ತ ಕುಟ್ಟು ತಿಂತುಲಿ ಬಿರಿಯಾನಿ ಹೊರ್ಕೊಂಡಿತ್ತ ತಿನ್ನ ತಿನ್ನಾಯಿನಿ ಓಟೆ ಓಟೆ ತೂ ನಾ ಮುಟ್ರ ಇಲ್ಲಿ ಏಯ್ ಅದೇ ಉಪ್ಪಿಜ್ಜಿ ಉಪ್ಪಿಜ್ಜಿ ನೆಟ್ಟು ಉಪ್ಪೆಜ್ಜಿ ಉಪ್ಪಿಜ್ಜಿ ಅದ ಮತ್ತೆ ಬರ ಉಪ್ಪಿಜ್ಜಿ ಉಪ್ಪೆಜ್ಜಿ ಉಪ್ಪೆಜ್ಜಿ ಉಪ್ಪಿಜ್ಜಿ ಓ ದೇವರ ಉಪ್ಪೆಜ್ಜಿ ಉಪ್ಪಿಜ್ಜಿ ಉಪ್ಪೆಜ್ಜಿ ಒಂಜಿ ಪೊಲೀಸ್ ಉಪ್ಪಿಜ್ಜಿ ಹೆಚ್ಚಿನ ಬರೋದಿಲ್ಲ ಬೇ ಉಪ್ಪೆಜ್ಜಿ ಹೆಚ್ಚ ಉಪ್ಪೆಜ್ಜಿ ಉಪ್ಪುಂಡು ಉಪ್ಪುಂಡು ಮಗ ಉಪ್ಪುಂಡು ಉಪ್ಪುಂಡ ಉಪ್ಪುಂಡು ಯಾರು ಬಂದಿದ್ದು ಉಂಡು ಉಪ್ಪುಂಡ ಮಸ್ತ್ ಉಪ್ಪುಂಡು ಉಪ್ಪುಂಡು ಪಾರ್ದೆ ಉಪ್ಪುಂಡು
ఎక్కడ ఉప్పిచ్చాను ఇతను ఉప్పిచ్చి ಕ್ಯಾನ್ಸಲ್ ಬಿರಿಯಾನಿ ಕ್ಯಾನ್ಸಲ್ ನಿಖಿಲ ಬರ್ತೀನಿ ನಿಖಿಲ ಎಂಜಿನ ಪುಟ್ಟು ಪುಟ್ಟೆ ಎಂಜಿನ ಮೈಕ್ ಅದಲ್ಲಕ್ಕ ಕಣ್ಣು ಬತ್ತಿ ಪಕ್ಕಡಿದಿನಲ್ಲ ಈ ಕಾಲು ಏನು ಪೊಲೀಸ್ ಕೋರಿಡ್ ದಾದುಂಡು ಕೋರಿಡ್ ಸೂಯುಂಡು ಕೋರಿಡ್ ಸೂವೆ ಪುಂಬಗೆ ಮುಳ್ಳು ಪುಂಡ ಏನು ಕೋರಿದ ಐಟಮ್ ದಾದುಂಡು ಅಡ ಕೋರಿದ ದಾಲಜಿ ಚಿಕನ್ ಉಂಡು ಬೋಡ ಹೆಚ್ಚಿನ ಕೋರಿಲ ಚಿಕನ್ ಒಂಜತೆ ಇದಕ್ಕೆ ದಾದ ಹೊಡಿ ಎಂಕ್ ಎಂದು ಯಾವಯ್ಯ ಲಕ್ಷ್ಮೀಶ್ ಮೋಡ ನೀರು ಉಮೇಶ್ ಮಿಜಾಡನಕೇನು ಅವತ್ತು ಕೋರಿದೊಂದು ಲೆಗ್ ಪೀಸ್ ನೀವು ಬರ NCC ನೇ ಪೊಲೀಸ್ ಹಾತೀನಿ ಲೆಗ್ ಪೀಸ್ಗೆ ಲೆಗ್ ಪೀಸ್ ಲೆಗ್ ಪೀಸ್ ಒಂಜೆ ಪುನು ಲೆಗ್ ಪೀಸ್ ಒಂಜೆ ಪುನು ಬಟ್ ಒಂಜ ನಮ್ಮ ರಾಡ್ ಉಂಡು ಮಾರೆ ಒಂಜೆ ಮಧ್ಯಾಹ್ನ ಬೋಡು ಕೊಡೋದಾ ಮಾರಿ ನನ್ನ ಲೆಗ್ ಪೀಸಿಗೆ ಮೀನು ಕೈ ಪಾಡ್ಯನ್ನ ಕೈ ಕಡ್ಪೆ ಏ ಲೆಗ್ ಪೀಸ್ ಕಾರ್ ಬಾಟ್ ಪೊಟ್ಟೆ ಪೀಸ್ ಆನೆ ನಿನ್ನ ಕೈ ಪಾಡ್ ಮಣ್ಣಿ ನೀ ಕಲ್ದರೆ ನೀನು ಜೈಲಿಗಿಂಚು ಹೋಯಿನಿ ಮಲ್ಲ ಕತೆ ಮಾರೆ ಮತ್ತೆ ಯಾನು ಇರ್ನಲಕ್ಕೆ ಸಿಂಚೆ ಸಿನಿಮಾ ಆದಿತ್ತೆ ಸಜ್ಜಾದು ಎಂಗ ವೈತಲ ಕಿರಿಕಿರಿ ಇತ್ತು ಗದಾನೆ ಐದು ಬಕ್ಕ ನಮ್ಮ ಇದು ಬೋವುಲ ಬರ್ಚಿಂದು ಎನ್ನಾತಿಗೆ ಸೈಲೆಂಟ್ ಇತ್ತ ಬೋವುಲ ನಮ್ಮತ್ತಿಗೆ ನಮ್ಮ ಮಣ್ಣಾತಜಿ ಜಿನೋಲಿ ಮಣ್ಣಾತಜಿ ಇಜಿ ಮಣ್ಣಾತಜಿ ಜಾಲ ಆತಜಿ ಆತ ಜಿನೋಲಿ ಏ ಕಬಾಬುಡು ಮೂಂಕುತ್ತಿ ಓ ರಾಮದೇವ್ರೆ ಯಾ ಪರಕೆ ಅಂದಿತ್ತ ಮಾರೆ ಇನ್ನು ಬೊಡೆದಿನ ಮುಂಕುತ್ತಿಯನ್ನ ಅಂತು ಮಾರೆ ಮೂಂಕುತ್ತಿ ಪುರಾಣಿ ಒಂಜಿ ವಾರದಿಂದ ಅಲ್ಲ ಚೊರೆ ಮುಂಕುತ್ತಿಜ್ಜಿ ನಾಡು ಸಾಕಾಣಿಕೆ ಯಾನ್ ಇಚ್ಚೆ ತಿಂತು ಅನ್ ಅದ್ದು ಮಾರೆ ದೇವರ ಲೆಗ್ ಪೀಸ್ ತೊಟ್ಟಿಗೆ ಮುಂಕುತ್ತಿಲ್ಲ ತಿಂತು ಒಂಜಿ ಪೊಂಜೋಕ್ಲೆಗ್ ಮುಂಕುತ್ತಿ ಬೋಡೋ ಅಂದಂದು ಒಂಜಿ ಭಾಗ್ಯ ಲಕ್ಷ್ಮಿ ಅಂದು ಇತ್ತೆ ತಿಕ್ಕನತ ತಿಕ್ಕನ ಭಾಗ್ಯ ಒಂಜಿ ವಾರಡಿಜಿ ಒಂಜಿ ವಾರಡೆ ಮುಂಕುತ್ತಿ ದಕ್ಕಬಹುದು ಏತ್ ವಾರ ಒಂಜಿ ವಾರ ಮನ್ಪೆ ಅಪ್ಪ ಲೆಗ್ ಪೀಸ್ ಯಪ್ಪದ ಒಂಜಿ ವಾರ ಅನ್ನ ನಾಲ ಹಾಕೊಂಡು ಹೆಚ್ಚಿನ ಮರಲೆ ಒಟ್ಟು ಒಂಜಿ ವಾರ ತಿಂತು ನಾಡ ಒಂಜಿ ವಾರ ಕ್ಯಾನ್ಸಲ್ ಕ್ಯಾನ್ಸಲ್ ಅವಳ ಕ್ಯಾನ್ಸಲ್ ಕೋರಿದ ಉಷ್ಣ ಭಕ್ಷದ ಕಾರಣ ಪುರವಾರ ಕಬಾಬ್ಗೆ ಅತ್ತೆ ಬೇ ಜೈಲಿತ್ತಿನ ಕಮ್ಮಿ ಓಡು ಅವೆಂಚ ಮಣ್ಣು ಮತ್ತದನ್ನೆಲ್ಲ ಪೋಪೆ ಬ್ರೌನ್ ಶೇಡ್ ಅವು ಅಪ್ಪ ಮನ್ನ ಮಣ್ಣು ಮತ್ತೆ ಇತ್ತಂದ್ರೆ ಬ್ರೌನ್ Brown ಹಾಕಿ shade. ಔಟ್ಸೈಡ್ ಏಸಲ ತಪ್ಪದೆ ಏತು 21 ಸರ್ತಿ ತಪ್ಪದೆ ಅಂಡಲ 21 ತಿಕ್ಕಿದೆ ತಿಕ್ಕಿದೆ ಮಗ ತಿಕ್ಕನೆ ಬಿಡ್ಪ ಮತ್ತೆ ಏನು ಮೇನ ದಾಯ ಐತೆ ಬತ್ತದೀನಿ ಮೇನ್ ದಾಯ ಬತ್ತದೀನಿ ದೇವತಿ ನಾಡಕ್ಕೆ ಏನಿಗೆ ದಾಯಕ ಮೇನೆ ಪತ್ತಿದೆ ಬೇರೆ ಯಾನೊಂದು ಪಾಪ ದಾಖಲೆ ಡೊನೇಷನ್ ಮಂತಿದಿ ಎಚ್ಚರೆ ಡೊನೇಷನ್ ಮಂತ್ರಿಯಾಗಲಿ ಏರಲ್ಲ ಬಾತು ಉಳೆ ಮಾಡಾರ ಮರ ಅಂದ ಒಂದು ಹೆಲ್ಪಿಂಗ್ ನೇಚರ್ ಬೋಡಿ ಎನ್ನ ಸರ್ವಿಸ್ ರೀ ಅಂತ ಎನ್ನ ಸರ್ವಿಸ್ ರೀ ಅಂತ ತುಜಿ ಏನು ಸಪ್ಲೈ ತೂತಿಜಿ ಎಂಚಿನ ಸರ್ವಿಸ್ ಇಡ್ತುತ್ತಿ ಸಪ್ಲೈ ಇಡ್ತುತ್ತಿ ಡೊನೇಷನ್ ಕೊಡ್ತೇನೆ ಬಂಡತ ಅಂದು ಎಂಚ ಕೊಡ್ತೀನಿ ಕೇನ್ಗೆ ಎಂಚ ಕೊಡ್ತೀನಿ ಬೇ ಅವು ಸಾನದ ಡಬ್ಬಿಲ ಅಕ್ಕದು ಗೊತ್ತಾಂಡ ಬ್ಯಾನಿ ಯಾನ್ ರೆಡ್ ಅಂಡ್ ಅದು ತಿಕ್ಕೋಡ್ ಬಂದ ನಾಡೊಂದು ಪೇ ಓ ತೂಪೆ ಕಾಲಿಂಡು ಯಾನ ಪಿರದ ಮೈಟ ತೂನಗ ಶ್ರೀ ಕ್ಷೇತ್ರದ ಪೂರ್ದಾರು ಅವನ ನಾಯಕ ತಿರ್ಗಾದ ಬರ್ನಿ ನಾನು ದೈವ ನಮ್ಮ ಪಿರ ತಿರ್ಗದ ಬೂರ್ರಿ ಅಲ್ಲಿ ಅಂತ ಬಾರಿ ತಿಕ್ಕುಜಿ ಅಚ್ಚ ಬೇರೆ ಎನ್ನೊಂಜಿ 15 ಸಲ ತಪ್ಪದಿನ ಕಲ್ವೆಲ್ಲಿ ಆಯ ನೀರು ನಾಡ್ದು ಬರ್ಪಾರ ಆಯ್ತದಾನೆ ದಾನೆ 21 ಸರ್ತಿ ತಪ್ಪೈನ ಯಾನ್ ಬರ್ತದೆಗೆ 15 ವಾಲೆಕ್ಕ ಕೇಸು ಪುರ ನಮಡ ಕೊರಲಿ ಫುಲ್ಲು ನಿನ್ನ ದಿಮ್ಮಿನ್ ತಿರ್ತಿಲ್ಲ ಪತ್ಕ ನಾಯನೆ ಪತ್ಕ ನಾಯನೆ ದಾನಕನ ಕೇಸ್ ಎಂಜಿನ ಮಲ್ಲಿ ಕೇಸ್ ಕೇಸ್ ಅವು ಪರ್ಸನಲ್ ಕೇಸ್ ಇಂಚ ಅಪ್ಪಣ್ಣ ಮೇನ್ ಬಿದದ ಮುಂದೆ ಎಲ್ಲ ಬುರ್ದು ಬಿಡ್ಲೆ ಪಕ್ಕ ದಿಕ್ಕರಿ ಕಲ್ವೆ ಅಜ್ಜಿಂಡ ಒಂದು 5 ನಿಮಿಷ ಬಿಟ್ಟು ಬಿಡ್ಲಿ ನಾನು ವಾಲಿಬಾಲ್ ಡುಗೋಬೋದು ವಾಲಿಬಾಲ್ ಅತ್ತಿ ವಾಲಿಬಾಲ್ ಅವು ಭೂಗೋಳ ಆ ಗೋಲ್ ಆಡಲ್ಲ ಆಡು ನೀ ಉಂಟು ಭಯಂಕರ ಕ್ರಿಮಿನಲ್ ಒಂದು ನಿಮಿಷ ಇಡೇಬಲ್ ನೀನು ಒಂದು ನಿಮಿಷ ಮೀನ್ ಅಂಚಿಪೋ ಉಂಟು ನೀನು ಎಂಚಂದು ಮಲ್ಪಡೋದು ಇಂಕ್ಲ ಗೊತ್ತು ಇತ್ತ ತಪ್ಪೋಗೆ ಈ ಇಂಚಿನ ಬೆತ್ತ ಗಟ್ಟುನೆ
ಎಟ್ಟೆ ಸರ್ವಿಸ್ ಉಂಡು ಈ ಜನಗಳು ನಾನು ರೆಟ್ಟೆ ಮೇಲೆ ನಾನ ಎಂಚ ಸರಿ ಸರಿ ಬಿ ಉಲ್ಲತ ಸರ್ ಬಿ ಮಾಮಲ್ಲ ಕಲ್ವೆ ಸರ್ 420 ವಾವ್ 420 ಬಾಕಿ ಎಂಕ್ 4 ಕಿಲೋ ಬರ್ತದೆ ಬಿಲ್ ತಿಂದು ವಾವ್ ಆಗ್ಬೋದು ಸರ್ ಮುಗುಲ್ ಪುರದೇ ಫಾರ್ವರ್ಡ್ ಸಾಡುಲ್ಲ ನಿಂಬೆ ಮೇಲೆ ತಿಕ್ಕೊಡು ನಿಂಬೆ ವಾಂಟೆಡ್ ಒಂದು ನಿಮಿಷ ಆಯನ ತಿಮ್ಮಿಡ್ದು ಮೇನ ತಿನ್ನೋಂಡ್ಯಾ ಇಂಚಲ್ಲ ಹೋಲಿ ಎತ್ತಿಯಾನು ಗೊತ್ತಾಗ ಅಂತ ನೋಡು ಸರ್ ಬೀರ್ಲ ತಿಂಬಿ ವಾಂಟೆಡ್ ಬಿ ಬರ್ಪುಣೆ ಕಾಂಡೆ 4 ಗಂಟೆ ಮಾತ್ರ ಮೇನ ಮೂಲ ಕ್ಷೇತ್ರ ಗೊತ್ತಾನೆ ಬಿ ಮುಲ್ ಪೊಪ್ಪಿ ನಮ್ಮ ಮುಲ್ತು ಪಿದಳು ಕಾಲೇಜಿ ನಿಕಲು ಓಲೆ ಎಂದು ಪಲ್ಲೆ ಯಾನು ಇತ್ತೆ ನಾಡ್ದು ಕಣ ಓಲೆ ಎಂದು ಬಂದು ಎಗ್ಲು ನಾಡ್ತೇನೆ ಓಲೆ ಎಂದು ಗೊತ್ತು ನೆಂಗ್ಲಿಗೆ ನಮ್ಮ ಬೋಲ್ ಬತ್ತೋಡು ನಮ್ಮ ಮುಲ್ತು ಪಿದರ್ದು ಪೋಪ ಫೋನ ಒಂದು ನಿಮಿಷ ಸರ್ ಫುಲ್ಲೋಡೌಲೆ ಸರ್ ಮೇನ ಜೀವನನೇ ಲಗಾಡ್ದೆತ್ತಿನಾಯೇ ಮೇನ ಜನ್ಮನೇ ಲಗಾಡಿದ ಎತ್ತಿನ ಮಾರ ಪನ್ ಮೇನ್ ಬತ್ತೋಡು ಸರ್ ನಮ್ಮ ಮುಲ್ತು ಬಿದಾಡೋಡು ಮುಲ್ತು ಬಿದಾಡ್ನಾಗ ದೇ ಮುಲ್ಪ ಒಂಜಿ ಚಕ್ ಪೋಸ್ಟ್ ಉಂಡು ಗೊತ್ತಾನೆ ಚಕ್ ಪೋಸ್ಟ್ ಚಕ್ ಪೋಸ್ಟು ಚಕ್ ಪೋಸ್ಟ್ ಪೊಲೀಸ್ ನಕಲು ಪೂರ ಅದು ಕಲ್ವೇರ್ ಜಾಸ್ತಿ ಕಲ್ವೇರು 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 ಇತ್ತು ಉಳ್ಳೇರಾ ಇತ್ತೆಜ್ಜೆ ಇತ್ತೇನ್ ಚಪ್ಪುನು ಆ ಕಲ್ವೆ ಮೂಲಿದ್ದೇನ ಮೇನ ಮುಲ್ಪ ಬತ್ತೋಡು ಸರ್ ಅವಾಗ ಮೇ ರೆಡ್ ಅಂಡ್ ತಿಕ್ಕೋಯ್ ನಂಗೆ ಮೂಲು ಮೇನ ಪತ್ತದ ಎಂಚಂಡಲ ಇತ್ತೆ ಯಾನು ಇಂಚನೆ ಬರೋಣ ಈರೆಂಚ ಬರ್ಪಾರು ಯಾನು ಸಿವಿಲ್ಡ್ ಬರ್ಪ ಶೀ ಅಂಗಿ ಬಡದು ಬರಡು ಸಿವಿಲ್ಡ್ ಬಣ್ಣ ಸಿಮೆಂಟ್ ಇದ್ದ ಡ್ರೆಸ್ ಮಾಡೋದು ಬರ್ತಿ ಸಿವಿಲ್ ಬಣ್ಣ ಕಲ್ಲರ್ ಡ್ರೆಸ್ ಮಾಡ್ತಿ ಯೂನಿಫಾರ್ಮ್ ಬರ್ತನ ಗೊತ್ತಾಗ್ಬಿಡ ಅಂಚ ಸರ್ ಮೇನ ಮೂಲ ಹೋದ್ ಎಂಚನ ಬಂತೋಡು ಸರ್ ಮನೆ ಎಂಚನ ಬಂತೋಡು ಸರ್ ಕಿನೆಯಾನು ಗ್ಯಾರಂಟಿ ಆಯ್ತು ಹಾಯ್ ಉಂಡತೆ ಕಮ್ಮಿ ಕಮ್ಮಿ ಇಲ್ಲ 150 ಔಟ್ 1,50,000 ಓಕೆ 150 ಸರ್ 200 ರೂಪಾಯಿ 200 ರೂಪಾಯಿ ಆಯ್ತಾ ಯಾರು 150 ಆಯ್ತು 200 ಉಂಡು ಇದು 50 ಇರಿ ಬುಕ್ಕ ಆಯ್ತು ಟಿಪ್ಸ್ ಕೊಡು ಬಕ್ಕ 150 ರೂಪಾಯಿ ನಾಡ್ರೆ ಈ ನಮ್ನೆ ಈರ್ ಧೈರ್ಯ ತಗೊಳ್ಳು ದಯ ಬಣ್ಣಗ ಈರೇರ್ದು ವಾ ಕಲ್ವೆಲ್ಲ ತಪ್ಪ ಇರೋ ಚಾನ್ಸ್ ಐ ಕ್ಯಾನ್ ಇರೇ ಕೇಸ್ ಕೊರ್ನಿ ಈರ್ 20 ರೂಪಾಯಿ ಸಾರಿ ಒರಿಯನೆ ಬರ್ತದಾರೆ ಆಯ್ನು ಈ ಆನಲ ಉಳ್ಳೆ ನಮ್ಮಡ ನಮ್ಮ ಮಂಡ್ಯ ಚಾಂಪತಿ ಯಾನುಲ್ಲ ಧೈರ್ಯ ಹೆಂಗೆ ಇತ್ತೆ ಧೈರ್ಯ ಎನ್ನ ಮಿಕ್ಕ ಧೈರ್ಯ ಬತ್ತಗೆ ಬತ್ತಿಗೆ ಸರ್ ಕಲ್ವ ಬತ್ತಿಗೆ ಹಲೋ ಪನ್ಲೆ ಸರ್ ಕಟ್ಟೆ ಸರ್ ಕಟ್ಟೆ ಕಟ್ಟೆ ಬಂದದೆ ಕಟ್ಟೆ ಇಜ್ಜಿದ ತುಂಬಾ ಸೀಸನ್ ಇತ್ತು ನಾ ಕಟ್ಟ ಇತ್ತು ಇಜ್ಜಿ ಕಟ್ಟ ಕಟ್ಟೆ ಬರ್ಪಿದಿಂಗ ಕಟ್ಟೆ ನೀವು 3 ತಿಂಗಳು ಬಾಕಿ ಏನಾಯ್ತು ಕಟ್ಟೆ ಏರ್ನ ಫೋನ್ ಏರ್ನ ಹಾಕ್ಲ ನಾನು ಏರ್ನ ಹಾಕ್ಲ ನಿನ್ನ ಪಾರ್ಸೆಲ್ ಅಕ್ಲತ್ತಿ ಬೊಕ ಅವು ಬ್ಯಾಂಕ್ ದಕ್ಲ ಬ್ಯಾಂಕ್ ಬ್ಯಾಂಕ್ ದಕ್ಲ ದಾದಗೆ ದಾದಂತ ಬಂದ್ಬನಿ ಎಂಕಲ್ನ ಯಾನ್ ವೃತ್ತಿಡಿ ಏನೊಂಜಿ ಕಲಾವಿದೆ ರಂಗಭೂಮಿ ಕಲಾವಿದೆ ಆಚೆ ನಾನು ಪೊಲೀಸ್ ಹತ್ತು ದಯಬಣ್ಣ ಯಾನುಂಡದೆ ವಾರಡೊಂಜಿ ಮೂಜಿ ದಿನ ಪೊಲೀಸ್ ಎಂಕ್ ರೋಲು ನಾಟಕ ಕಂಟಿನ್ಯೂಲಿ ವಾರಡೊಂಜಿ 3 ದಿನ ನಾಟಕ ಇತ್ತು ಅವಾಗ ಪೊಲೀಸ್ 3 ದಿನ ವಾರಡು ಪೊಲೀಸ್ ಬಂದಿತ್ತೆ ಅಣ್ಣ ಈ ಲಾಕ್ಡೌನ್ ಒಂದು ಬುರಾದು ಎಂಗ್ಲೆ ಕಲಾವಿದರಿಗೆ ಇತ್ತೆ ಒಂದು ಹೆಜ್ಜೆ ಎಂಗ್ಲು ಪೊಲೀಸ್ ಮೋನಿಗೆ ಬಣ್ಣ ಮಾಡ್ರೆ ನಾ ಒಂದು ಇಜ್ಜತೆ ಐಕ್ ಅಣ್ಣ ಎಂಗ್ಲ ಬಂಜಿದ ಪಡವು ದಾದ ಹಂಪ್ಲಕ್ಲಿಜ್ಜಿ ಇಲ್ಲ ಬಡಿ ಜೋಗ್ಲಿ ಐಕೋಸ್ಕರ ಏನಿತ್ತೆ ಅವೇನು ಬುಡ್ದು ಒಂಜಿ ಕ್ಯಾಂಟೀನ್ ನಡಪ ಅಣ್ಣ ಮೂಲೆ ಎಂಕ್ ಪೊಲೀಸ್ ಎಲ್ಲ ಗೊಬ್ಬರ ಆಗ್ತದ ಐಕ ಬೋಡ ಜಾನ್ ಪೊಲೀಸ್ ನನ್ನೇ ಒಂಜಿ ಸ್ಟೇಷನ್ ದಲಕ ಮಂತದು ಹೋಟೆಲ್ ದಾದಾನ ಅಂಜೆ ರಂಗಭೂಮಿ ಕಲಾವಿದೆ ಅಂದೆ ಎಂಕ್ಲೆಗ್ಲ ರಂಗಭೂಮಿ ಕಲಾವಿದರು ಬಣ್ಣ ಭಾರಿ ಖುಷಿ ಎಂಕ್ಲೆಗ್ ದಯಪಣ್ಣ ಈ ಜಾತ್ರದ ಅಲ್ಪ ಮಾತ ಎಂಕ್ಲೇನು ಅಲ್ಪ ಡ್ಯೂಟಿ ಮಾಡಿದ್ರು 9 ಡ್ಯೂಟಿ ಉಪ್ಪು ಅಲ್ಪ ನಮ್ಮ ಊರಡೆ ಕುಂತು ನಮಕ್ ನಾಟಕ ತಯಾರು ತಿಕ್ಕೋಜಿ ಆಂಡಲ್ ಎಂಕ್ ಕಂಡು ತೂಪು ಎಂಕ್ಲ ಭಾರಿ ಖುಷಿ ರಂಗಭೂಮಿ ಆ ನಾಟಕದ ತೂಪುನ್ ಬಂಡ ಭಾರಿ ಖುಷಿ ಎಂಕ್ ಭಾರಿ ಖುಷಿ ಅಣ್ಣ ಎಂಕ್ಲ ತುಲಿ ನಿಕ್ಲ ಇಂಚಾಂಡ ಕತೆ ಎನ್ನ ತುಲಿ ಎನ್ನಾನೆ ಬರ್ತಲಿ ಇಡೀ ಇದನ್ನ ಡ್ಯೂಟಿ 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 ಬಂದು ಕೂಡ ಮೇನ ಕಲ್ವನ ಪತ್ತು ಒಳ್ಳೆಯ ಒಳ್ಳೆ ಮಾರ ಇವತ್ತು ತಪ್ಪದೆಯ ಎಲ್ಲಗೋ ಲೆಕ್ಕ ಒಂಜಿ ಬರ್ತಿತ್ತದು ಕರೆಕ್ಟ್ ಬರ್ತಿ ಆತಿಜಿ ಯಾನ್ ಎತ್ತು ಸಾರಿ ತಪ್ಪಾದೀನಿ 21 ಸರ್ತಿ ಇಂದು ಬರ್ತಿ ಮುಪ್ಪ ಓ ದೇವ ಬಲೆತಲಿ ಪಾಲೆ ಬಲೆತಲಿ ಪಾಲೆ ಬಲೆತಲಿ ಪಾಲೆ ಬಲೆತಲಿ ಪಾಲೆ
ರಾಜಶ್ರೀ ಕುಡ್ಲ ಕುಸಿ ಹಣ್ಣು ಒಂಜಿ ತಾಟಿ ನಿಕಲೆರ್ದು ಬರಡ ಹಿಡ್ದು ತೀರ್ಪಿಗೆ ನಡೆದು ಬೊಪ್ಪುದಾರೆ. ಸವ್ಯರಾಜ್ ಕಲ್ಲಡ್ಕ. ಅಕ್ಷಯ್ ಸರಿಪಲ್ಲ. ಉತ್ಸವ ಮಂಜು ಜಿತೇಶ್ ಕುಮಾರ್ ಉಳಿಯ. ಸುರೇಶ್ ಅಣ್ಣನ ಗಮನಗು ಈ ಹುಡುಗೆ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಕಲ್ಲಡ್ಕದ ಆ ಶಿಲ್ಪ ಗೊಂಬೆ ಒಳಗದ ನಮಗೆ ಶಾಂತರಮಣ್ಣ ಸುರುಕಾದ ಇರಡನಕ್ಕೆ ಏನೊಂದಿಲ್ಲ ಸುರೇಶ್ ಅಣ್ಣ ಎಡ್ಡೆ ಪ್ರಯತ್ನ ಮಲ್ದಿರು ಸೆಟ್ಟಿಂಗ್ ಪೂರ ಬರ್ಲಾಕೊಂಡು ನೆಕ್ಸ್ಟ್ ಟೈಮ್ ನಲ್ಲೊಂದು ಇಂಪ್ರೂವ್ ಮಲ್ಪಲೆ ದೇವ್ರ ನಿಗಲಿಗೆ ಐತೆ ಒಂದು ಅಭಿರುಚಿ ಉಂಟು ಆಸಕ್ತಿ ಉಂಟು ಪಂಡ್ಲೆಕ್ಕನೆ ಪೂರಾ ನಮ್ಮದು ಮೆಸೇಜ್ ಎಲ್ಲ ಕೊರಿಯರ್ ಹೆಂಗೆ ಗೊತ್ತುಂಟು ಕಾನ್ಸೆಪ್ಟ್ ಒಂದು ತಯಾರು ಮಾಡಲು ಭಾರಿ ಭಂಗದ ಕೆಲಸ ಎಲ್ಲ ನೀವು ಪ್ರಯತ್ನ ಮಾಡಿದ್ರೆ ನೆಕ್ಸ್ಟ್ ಒಂದು ಇಂಪ್ರೂವ್ ಮಲ್ಪಲೆ ಆಲ್ ದಿ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು ಅಮ್ಮ. ಥ್ಯಾಂಕ್ ಯು. ಓಕೆ ಸೋಲ್ಮೇಲು ಸುರೇಶ್ ಅಣ್ಣಗೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ರಾಜಶ್ರೀ ಕಾನ್ಸೆಪ್ಟ್ ಒಂಜಿ ಬೇತನೆ ಟೈಪ್ ಒಂಜಿ ಹೊಸ ಕಾನ್ಸೆಪ್ಟ್ ಮಾಡ್ತಾರೆ. ನನ್ನೆಲ್ಲ ಒಂಚೂರು ಲ್ಯಾಗ್ ಇತ್ತಂಡ ಅವಳು ಅವೇನೊಂದು ಕವರ್ ಅಪ್ ಮಾಡ್ತದಂಡ ಟೈಟ್ ಆಗ್ತದೆ ಸ್ಕ್ರಿಪ್ಟ್ ಎಡ್ಡೆ ಆಯ್ತು ಇಟ್ ಕುಡ್ ಹ್ಯಾವ್ ಬಿನ್ ಬೆಟರ್. ಥ್ಯಾಂಕ್ ಯು. ಆಲ್ ದಿ ಬೆಸ್ಟ್. ಸೋಲ್ಮೇಲು ಇತ್ತೆ ರಂಗಭೂಮಿ ಕಲಾವಿದರನ್ನ ಚಾತುರ್ ಪೆಂಚಾಂಡ್ ಒಂದು ಸಿನಿಮಾ ನಿರ್ದೇಶಕರ ನೆಚ್ಚಿದನು ಸೂರ್ಯ ಶೆಟ್ಟಿ ದಾದ ಅನ್ಪೆರಿಕೆನ್ಗೆ ಜಿ ಎಡ್ಡೆ ಆತನೆ ಎಂಟರ್ಟೈನ್ಮೆಂಟ್ ಇದ್ದಾನೆ ಬೊಕ್ಕ ಜಿತೇಶ್ ಉಲ್ಲೇಗ ನಿರ್ದಿಲ್ಲ ಸೂಪರ್ ಮನ್ಪುನ ಕೆಪಾಸಿಟಿ ಉಂಡಾರೆ ಆರ್ನ ಒಂದು ಎಕ್ಸ್ಪೆಕ್ಟೇಷನ್ ಇತ್ತು ನಿಂದ ಒಂದು ಆ ಲೆವೆಲ್ದಲ್ಲಿ ಇಜ್ಜಂಡೆ ಬಟ್ ಆರ ಕೆಪಾಸಿಟಿ ಉಂಡು ಮಲ್ಪುನ ನೆಕ್ಸ್ಟ್ ಟೈಮ್ ಒಂದು ಎಡ್ಡೆ ಮನ್ಪುಲಿರಿ. ಥ್ಯಾಂಕ್ ಯು. ಸೂಪರ್ ಮನ್ಪುಲಿ. ಆಲ್ ದ ಬೆಸ್ಟ್. ಓಕೆ. ಸೋಲ್ಮೇಲು ಸ್ಮರಣಿಕ ಸಂಸ್ಥೆದ ಗುರುಕಾರ್ಲು ದಿವಾಕರ್ ಸನಿಲ್ ಬಲ್ಲೆ ತೆಲಿಪಲೆ ಒಂಜಿ ಕಾರ್ಯಕ್ರಮ ಕರಿನ ಒಂಜಿ 7 ವರ್ಷದಿಂಚಿ ನಾನು ಕೈತಳ್ಳು ತೊಗೊಂದುಲ್ಲೆ ನಮ್ಮ ಟಿವಿದ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಾತ್ರ ತಂದೆ ಜನಕುಲ್ನ ಮನಸ್ಸಿಗೆಂದಿನ ಕಾರ್ಯಕ್ರಮ ದೇಪಂಡ ಕರಾವಳಿ ಕರ್ನಾಟಕದ ಒಂಜಿ ತುಳುತ್ ಭಾಷೆಯಿಂದ ಈ ಭಾಷೆನ ಅಭಿವೃದ್ಧಿ ಮಾಡ ದೇಪಂಡ ನಾನು ತುಳುತ ಬಗ್ಗೆ ಭಾರಿ ಒಂಜಿ ಅಭಿಮಾನ ಎತ್ತಿನ ತುಳು ಯಾವ್ದು ಪನ್ಪಿನ್ ಪಂಡ ಇನಿ ಕಲಾವಿದರು ಈ ಕೊರೋನಾ ಟೈಮ್ ಉಡ್ಲ ಬಂಗೋಡುಲ್ಲೇರು ಅಕಲಿನ ಪೂರ ಒಟ್ಟು ಮಲ್ಪೋಡು ಅಕಲಿನ ಏನಾಡಲ್ಲ ಒಂಜಿ ಹೊಸ ಪ್ರಯತ್ನಗೂ ತಡೆಯಾವರೆ ಬಲ್ಲಿ ಪನ್ಪಿನಂಚಿನ ಉದ್ದೇಶಡು ನಮ್ಮ ಶಿವಶರಣ್ ಶೆಟ್ಟರನ ಒಂಜಿ ಮುತಾಲಿಕೆ ನಡಪನಂಚಿನ ಈ ನಮ್ಮ ಟಿವಿದ ಕಾರ್ಯಕ್ರಮ ನಿಜವಾದ ಇಂಕ್ ಸಂತೋಷ ಕೊರೊಂದುಂಡು ಅಂಚ ಇನಿ ಗೋಕರ್ಣನಾಥೇಶ್ವರದ ಒಂಜಿ ಕಾರ್ಯಕ್ರಮ ಬತ್ತಿನ ಈ ನಿಗಲ್ನ ಒಂಜಿ ಕಾರ್ಯಕ್ರಮ ಬರೋದುಂಡು ಬಣ್ಣದು ಗೊತ್ತಾದ ಇಡೆಗೆ ಬತ್ತೆ ಈ ಕಾರ್ಯಕ್ರಮ ಯಾನು ಕಿನ್ನೆ ಮಟ್ಟದ ಸಾಕಾರ ಕೊರೊಂದುಲ್ಲೆ ಆಂಡ ಕಲಾವಿದರನ್ನ ಬೇನೆ ಬೆಸರನ್ನು ಬೆತೆ ರೀತಿಡು ಮಗುಲ್ಲ ವ್ಯಕ್ತ ಮಲ್ದೇರು ಈ ಕಲಾವಿದರಿಗೆ ಎಡ್ಡೆನು ಬಯಸದು ಅಂಚೆನೆ ಎನ್ನ ಊರ್ದಾರು ಗುರುಮೆ ಸುರೇಶ್ ಶೆಟ್ರು ಈ ಕಾರ್ಯಕ್ರಮಗೂ ಮಾಮಲ್ಲ ಒಂಜಿ ಅಭಿಮಾನಿ ಆದ ಅರೊಂಜಿ ಕಲಾ ಪ್ರೇಕ್ಷಕ ಆದಲ ಅಂಚೆನೆ ಇನ್ನು ತೀರ್ಪುಗಾರ ಆದುಲ್ಲೇರು ಅರ್ನ ಬಗ್ಗೆ ಪನ್ನಡು ಪಂಡದಾಂಡ ಸಾಮಾಜಿಕ ಧಾರ್ಮಿಕ ಅಂಚೆನೆ ರಾಜಕೀಯ ಬೆತೆ ಕ್ಷೇತ್ರ ಹೊಡಿತದು ಇನಿ ಬಾರಿ ಮಲ್ಲ ಒಂಜಿ ಸಮಾಜದ ಪ್ರತಿ ಕಟ್ಟಕಡತ ವ್ಯಕ್ತಿಗಳ ಅರ್ನ ಬಗ್ಗೆ ಒಂಜಿ ಎಡ್ಡೆ ಒಂಜಿ ಜನ ಪನ್ಪಿನಂಚಿನ ನಮ್ಮ ಸುರೇಶ್ ಅಣ್ಣೆ ಪ್ರತಿ ವರಿಯನ್ನ ಪ್ರೀತಿ ಮಲ್ಪನು ಆರ್ನ ಎದುರು ಯಾನ್ದಾಲ ಮಲ್ಲ ಭಾಷಣ ಮಲ್ತಂಡ ತಪ್ಪ ದೇವಂಡ ಆರ್ ಮಲ್ಲ ಭಾಷಣಗಾರಲ್ಲ ಅಂದು ಸೊ ಅಂಚಿನ ಸುರೇಶ್ ಅಣ್ಣೆಲ್ಲ ಈ ಕಾರ್ಯಕ್ರಮ ಉಳ್ಳೇರು ಅಂಚ ಈ ಕಾರ್ಯಕ್ರಮ ಖಂಡಿತವಾದ ನನ್ನಾತ್ ಎಡ್ಡೆ ರೀತಿಯಲ್ಲಿ ಬರಡು ಬಣ್ಣದ ಎನ್ನ ಆರೈಕೆ. ಸೋಲ್ಮೇಲು ಅಂಚನೆ ಮರ್ಗಿಲ್ದ ಸಹಕಾರ ಕೊರೊಂದಪ್ಪನ ಚಿತ್ನ KTD ದ ಕ್ವಾಲಿಟಿ ಟೀ ಅಂಚನೆ ಅರುಣಾ ಮಸಾಲ ಮಕ್ಕಳೇ ಮಾತ್ರೆಗಳ ಸೋಲ್ಮೇಲ್ ಮನ ದೋಷ ಸುರೇಶ್ ಅಣ್ಣ ದಾದನ ಪಂಡ್ರೆ ಬೇಕು ದಿವಕರಣ ಥ್ಯಾಂಕ್ಸ್ ಮನ್ಕಂದ್ ಮಸ್ತ್ ಪುಗಾರೊಂದಿಲ್ಲ ನಾನು ಎನ್ನ ಬಾರಿ ಆಗ್ತೆ ಬನ್ನ ಹೃದಯ ಬಾರಿ ಮುಟ್ಟೈತಿನ ಜನ ಥ್ಯಾಂಕ್ ಯು ತೀರ್ಪುಗಾರರಿಗೆ ಬೆನ್ನೆರಿಗೆ ತುಯಿನ ಕಲಾ ಅಭಿಮಾನಿಗಳಿಗೆ ಪೋಷಕರಿಗೆ ಪ್ರಾಯೋಜಕರಿಗೆ ಅಭಿನವಲ್ದಿನ ಕಲಾವಿದರಿಗೆ ಮಾದರಿಗಳ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನ್ನ ನಿನ್ನೆ ತೆಗೆದಾಕಪ್ಪ ಸ್ವಲ್ಪ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.